ತುಲೆ ನಿಕ್ಕುಲ ಈ ಮಟನ್ ರೆಸಿಪಿ ನಿಲ್ಲಡು ಟ್ರೈ ಮಾಡ್ಪ್ಲೆ ಬಕ್ಕ ಇಂಚಾತ ನಂದು ಪಲ್ಲೆ ಓಕೆ ತುಲೆ ಇಂಚಾದ ಬೈದನ್ ತುಲೆ ಬಾರಿ ಶು ಹೇ ಗೈಸ್ ನಮಸ್ತೆ ಮಾತಿಂಚೆಲ್ಲರು ಸೌಖ್ಯತ್ತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪುಟ್ಟ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಸಂಡೇ ಸೊ ಸಂಡೇ ಒಂಜಿ ಡಿಫ್ರೆಂಟ್ ಟೈಪ್ ಒಂಜಿ ಮಟನ್ ಮಸಾಲ ಮನ್ಪುಗ ಅಂದು ಮನಸಾಂಡ್ ಸೊ ನಿಕುಲ ಅವೇನೊಂಜಿ ಆ ಒಂಜಿ ರೆಸಿಪಿನ ಟ್ರೈ ಮನ್ಪುಲೆ ಒಂತೆ ಸಿಂಪಲ್ ಅದಪ್ಪುಂಡು ತಾರಾಪುರದ ಆಲ ಪಾಡ್ರೆಜ್ಜಿ ಮಸಾಲ ಡೇ ಮನ್ಪುನಂಚಿನ ಡಿಫ್ರೆಂಟ್ ಟೈಪ್ ಅದು ಒಂಥರ ಸ್ಪೈಸಿ ಅದು ಟೇಸ್ಟಿ ಅದಪ್ಪುಂಡು ಸೊ ಇನಿ ದಾಲ ಬೇತೆದಾಲ ಪೂಜಿ ಪಾತೆನ ಬತ್ತನ ಓನ್ಲಿ ರೆಸಿಪಿ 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 ಓಕೆ ಸೊ ನಿಕುಲ ಒಂದೇನು ಟ್ರೈ ಮನ್ಪುಲೆ ಜಾಸ್ತಿ ಪಾತೆನ ಲೆಂತ್ ಎಲ್ಲ ಉದ್ದ ಹಾಕೊಂಡು ಅಪ್ಲೋಡ್ ಕಷ್ಟ ಹಾಕೊಂಡು ಸೊ ಹೊರದ ಎನ್ನ ಬ್ಲಾಗ್ ನಿಕ್ಲೆ ಪಾತೆನ ಪತ್ತನ ಎಂಟ ಫ್ಯಾಮಿಲಿ ಒಂದು ಪುಂಡತ ಇನಿ ಓನ್ಲಿ ರೆಸಿಪಿ ಓಕೆ ಸೊ ನಿಕುಲ ಟ್ರೈ ಮನ್ಪುಲೆ ಎಲ್ಲಾಡು ಐದಕ್ಕೆ ಎಂಕ್ ಎನ್ನ ಒಂದೇ ಒಂದು ವಿಡಿಯೋದ ಕಮೆಂಟ್ ಬತ್ತ ಮಲ್ಲೆ ಎಂಚಾತನ್ ಬಣ್ಣದ ರೆಸಿಪಿ ಓಕೆ ಸೊ ವಿದೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ಸ್ ಸ್ಟಾರ್ಟ್ ತುಲೆ ಒಂಜೇ ಕಲ್ಲು ಮಟನ್ ತಪ್ಪದೇನು ಜಾಸ್ತಿ ಲಿವರಿ ಪಾಡ್ಪದೆ ದೇಪನ ಲಿವರ್ಲ ಸ್ಪೈಸಿ ಅದು ಎಡ್ಡೆ ಬರ್ಕೊಂಡು ಟೇಸ್ಟ್ ಅದು ಸೊ ಅಂಚ ಫಸ್ಟ್ ಒಂದೇನೊಂದು ಕ್ಲೀನ್ ಮನ್ಪುಗ ಕಟ್ ಮನ್ಪುದು ಇತ್ತೇನು ಮಟನ್ ಮಸಾಲಗೆ ದಾದಪುರ ಇಂಗ್ರೀಡಿಯೆಂಟ್ಸ್ ಪಾಟಂಡು ಒಂದು ತೂಕ ಒಂದು ಕೋಪೆ 1 by 1 ಸೇಮ್ ಅವೇ ಟೈಪ್ ಬಕ್ಕ ಪಾಡ್ನಾಗ ನಿಕ್ಲೆ ಗೊತ್ತಾಪನತ ಏತೇತು ಕ್ವಾಂಟಿಟಿ ಇಂದಲ ಪನೊಂದು ಕೋಪೆ ಅನ್ನ ಬಲೆ 4 ಕಂಡೆ ನೀರುಳ್ಳಿ ಪೇಸ್ಟ್ 3 ಸ್ಪೂನ್ ಕೊರಿಯಾಂಡರ್ ಪೌಡರ್ 3 ಸ್ಪೂನ್ ಗರಂ ಮಸಾಲ ಪೌಡರ್ 2 ಸ್ಪೂನು ಚಿಲ್ಲಿ ಪೌಡರ್ 4 ಸ್ಪೂನ್ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಮುಲ್ಪೆನ್ 2 ಟೊಮೆಟೊ ದೆತ್ತೊಂದೆ ಬೊಕ್ಕ 4 ಗ್ರೀನ್ ಚಿಲ್ಲಿ ಕೊತ್ತಂಬರಿ ಸೊಪ್ಪು ಮುಲ್ಪ ಜಿಂಜರ್ ದೆತ್ತೊಂದೆ ಅರ್ಧ ಕಂಡೆ ಟರ್ಮರಿಕ್ ಪೌಡರ್ 2 ಸ್ಪೂನು ಇತ್ತೆ 10 ಎಳೆ ಬೆಳ್ಳುಳ್ಳಿದ ಪೇಸ್ಟ್ ಮಲ್ದೆ ಜೀರಾ 2 ಸ್ಪೂನು ಒಂತೆ ಕಸೂರಿ ಮೇಥಿ 1 ಸ್ಪೂನು ರುಚಿಗೆ ತಕ್ಕಷ್ಟು ಉಪ್ಪು
ಓಕೆ ಫ್ರೆಂಡ್ಸ್, ಫೈನಲಿ ಎನ್ನೊಂಜಿ ಮಟನ್ ಮಸಾಲ ಸೂಪರ್ ಆದ್ ರೆಡಿ ಆತಂದು. ಅಂಚೆನೆ ಇನ್ನಿತ್ತೊಂಜಿ ಶಾರ್ಟ್ಸ್ ನಾನು ಕೋಡೆ ನೈಟ್ ಮಲ್ದಿನ ಪ್ರಾನ್ಸ್ ಮಸಾಲದ ಪಾಡ್ದಿತ್ತೇನ ಎಂಚಾತನಂದಲ ಪನ್ಲೆ. ಓಕೆ, ಸೊ ಎನ್ನ ಚಾನಲ್ ನಾಟ್ ಓನ್ಲಿ ಮ್ಯಾನಿಫೆಸ್ಟೇಷನ್ ಅಡಿಗೆದ ಡಾನ್ಸ್ ಪೂರ ಮಿಕ್ಸ್ ಆದ ಬರ್ಕೊಂಡು ಚಾನಲ್. ಸೊ ಇತ್ತೇಜಿ ತೂಕ ಎಂಚಾತನಂದು ಕಾಜಿಪು ಬಲೆ ಬಲೆ ತುಲೆ ಎಂಚಾದ ಬೈದನ್ ತುಲೆ ಬಾರಿ ಶೋಕ ಆತನು ಸ್ಪೈಸಿ ಅದು. ತುಲೆ ಎನ್ನ ಮಟನ್ ಮಸಾಲ ರೆಡಿ ಆತನು. ತೂಯರ್ಲ ಎಂಚೊಂಡು ತುಲೆ ಸ್ಪೈಸಿ ಅದು ಟೇಸ್ಟಿ ತೋಜೊಂದು ಸೂಪರ್ ಆತನು. ಪುಳಿ ಖಾರ ಉಪ್ಪು ಪುರ ಸೂಪರ್ ಬರ್ತದೆ. ನಿಕುಲ ಈ ಮಟನ್ ರೆಸಿಪಿ ನಿಗ್ಲಾಡ್ ಟ್ರೈ ಮಾಡ್ಲೆ ಬಕ್ಕ ಎಂಚಾತನಂದು ಪನ್ಲೆ. ಓಕೆ, ಇತ್ತೆ ಎನ್ನ ಸೋನು ಬಕ ಮಲ್ಲ ಮಗೆ ಟೇಸ್ಟ್ ಮಾಡ್ಕೊಂಡು ಈ ಟೈಮ್ ಬಲ ಸೋನು ಒಂದು ಮಾಸದ ಎಂಚಾತನು ಇತ್ತೆ ಎನ್ನ ಮಲ್ಲ ಮಗೆ ಟೇಸ್ಟ್ ಮಾಡ್ಕೊಂಡ ಟೈಮ್ ಬಲ ಬಲ ಇಲ್ಲ ಟೇಸ್ಟ್ ಮಾಡು. ಮಸಾಲ ಟೇಸ್ಟ್ ಮಾಡ್ಕೊಳ್ಳಿ ಎಡ್ಡದನ. ಎಸ್, ಎನ್ನ ಜೋಕ್ಲೆ ಗೆಡ್ಡೆ ಅಣ್ಣ ಎಂಕಲ ಎಡ್ಡೆ ಅಣ್ಣಂದು ಅರ್ಥ. ಓಕೆ ಫ್ರೆಂಡ್ಸ್, ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದರ್ತುಲಿ ಅಕ್ಲೆ ಮಾತೇರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಪಡ್. ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.